ಹಾಯ್ ಹಲೋ ನಮಸ್ಕಾರ ಯಾನಿಕಲ ಮೋಕ್ಯದ MallikaAmin ವೆಲ್ಕಮ್ ಟು MallikaAmin ಬ್ಲಾಗ್ಸ್ ಚಾನಲ್. ಇನ್ನಿತ ವ್ಲಾಗ್ ದಾದ ಪಂಡ ಯಾನೇನೆ ಊರು ಪೋಂದಿಲ್ಲ ಪಂಡ ಒಂಜು ವರ್ಷದಿಂಚಿ ಬ್ಯಾಂಗ್ಳೂರ್ ಎತ್ತ ಬ್ಯಾಂಗ್ಳೂರ್ ನಾನು ಏನ ಬೇಲೆ ನನ್ನ ಊರು ನಾನು ಕಂಟಿನ್ಯೂ ಮಲ್ತೊಂದಿಲ್ಲ ಅಂಚ ಅದುಪ್ಪುನಾಗ ಪಂಡ ಎಂಕ್ ಈ ಸರ್ದೇನ ದಾದ ಪಂಡ ಎಂಕ್ ನಮ್ಮ ಊರ್ದ ಮಾತ ಫಂಕ್ಷನ್ ಎಂಕ್ ತಿಕ್ಕೋಡು ಬಂದೆ ಯಾನು ಈ ಟೈಮ್ ನಾನಿತ್ತೆ ಊರಿಗೆ ಬಿದ್ದಾಡ್ದೀನಿ ಪಂಡ ದಾಯಿಗೆ ಬಂದೆ ನಾನು ನೆಕ್ಸ್ಟ್ ನಿಕ್ಲೆಗು ಗೊತ್ತಾಪುಂಡು ಪಂಡ ಬರ್ಪಿನ ವ್ಲಾಗ್ಸ್ ಇಡು ಚೂರು ತಿಂಗೋಲ್ ಪೂರ ಬುರ್ದಾದ ಬೊಕ್ಕ ದಾಯಿಗನ್ ಪೂರ ಗೊತ್ತಾಪು ನಿಕ್ಲೆಗು ಬೊಕ್ಕದಾದ ಪಂಡ ಮಸ್ತ್ ಬೇಜಾರು ಆವೊಂದುಂಡು ಬ್ಯಾಂಗ್ಳೂರ್ ಬುರ್ದು ವಾರೆಗ್ ಅಂದು ಪಂಡ ಕುಡ್ಲ ಪಂಡ ನಮಕ್ ತಿಂಡಿ ಅವು ಒಂದೊಂದು ಪೂರ ನಂಗೆ ನೆನಪಾಪುಂಡು ಅಂತ ಬ್ಯಾಂಗ್ಳೂರ್ ದಾದ ಕಲ್ಪಂಡು ಪಂಡ ನಮಕ್ ಶಾಲೆಡ್ ಪಾಠ ಕಲ್ಪಂಡ ಪಂಡ ಶಾಲೆ ಬೂರ್ತಿನ ಲೆಸನ್ಸ್ ಮಾತ ಕಲ್ಪಂಡ ಬ್ಯಾಂಗ್ಳೂರ್ ಪನ್ಪಿನ ಲೈಫ್ದ ಲೆಸನ್ಸ್ ಮಾತ ಕಲ್ಪೋಂಡು ಬ್ಯಾಂಗ್ಳೂರ್ದ ಜೀವನ ಲೈಫ್ ಎಂಚೊಪ್ಪೋಡು ಮಾತೆಲ್ಲ ಕಲ್ಪೋಂಡು A to Z ಅಂಚಪ್ಪುನಾಗ ಇನಿ ಪೋಯರ ಮಸ್ತ್ ಬೇಜಾರಾಪುಂಡು ಬಟ್ ಪೋಡೆ ಹಾಪುಂಡು ಪಂಡ ನಮ್ಮ ಊರ್ದ ಲೈನಾಗ ಪರ್ಬ ಮಾತ ಬತ್ತನು ಅವನಿಗೆ ಮಿಸ್ ಮಲ್ಪರೆಗೆ ಇಷ್ಟಲೆಜ್ಜಿ ಅವಕ್ಕೋಸ್ಕರ ಅಂಚ ಎಂಚತ್ತನ ಪಣ ಒಂಥರ ಬ್ಯಾಂಗ್ಳೂರ್ ಲೈಫ್ ಎಂಚತ್ತನ ಪಂದ ನಿಕ್ಲಿಗೆ ಒಂಜಿ ನೆಕ್ಸ್ಟ್ ಬ್ಲಾಗ್ ಪಂತ ಓಕೆನಾ ಓಕೆ ನೀನು ಇದಾದ ಮಲ್ಪ ಪಂಡ ಬ್ಯಾಂಗ್ಳೂರ್ದು ಮಂಗ್ಳೂರು ಮುಟ್ಟ ಪಂಡ ಕುಡ್ಲಾಗ ಪೋಯಿನ ಮುಟ್ಟದ ಟ್ರಾವೆಲ್ ಬ್ಲಾಗ್ ಮಲ್ಪ ಓಕೆ ಸರಿ ತೂದು ಸಪೋರ್ಟ್ ಮಾಡ್ಬಿಡೆ ಎನ್ನ ಬಸ್ ನಾನು ಚೂರು ಕೊಡ್ತಿದ್ದು ಬರ್ಪುಂಡು ನಾನು ಪೂರ ಎನ್ನ ಬಂಡಾರಂದೆ ತೊಂದು ಪೂರ ಪೋಡಿ ನಡಿಗು ಯಾನ್ ಪೋಪು ಜಂಗಿದರ್ ಪರದಿ ಇರೋಜಿ ಅಂದರೆ ಫ್ರೆಂಡ್ ಬರ್ಪೆ ಸೊ ಯಾನು ಸತ್ಯವಾದ ಬಂದೋಡ ನಾನು ಬ್ಯಾಂಗ್ಳೂರ್ ದಾದ ಮಿಸ್ ಮಲ್ಪೆ ಬಂಡ ಎನ್ನವರಿ ಫ್ರೆಂಡ್ ಉಲ್ಲೆ ಬಂಡ ಅಕ್ಲನ ಫ್ಯಾಮಿಲಿ ಅಕ್ಕಲು ಬತ್ತಿದ್ದು ಕುಡ್ಲದ ಅಕ್ಕಲು ಆ್ಯಕ್ಚುಲಿ ಅಕ್ಲೇನಂತೂ ಮಸ್ತ್ ಮಿಸ್ ಮಲ್ಪದ ಬಂಡ ಎಂಕ್ ಹುಷಾರಿಜ್ಜಂದಿನ ಪತ್ತದು ಸ್ವಂತ ಲೈಕ್ ಇಲ್ಲದ ಲಕ್ಕನೆ ತೂತೇರು ಇಲ್ಲದ ಅಕ್ಕನೇ ತೂತೇರು ಸೊ ಅವೊಂಜಿ ಯಾನ್ ಪಂಡ ಬ್ಯಾಂಗ್ಳೂರ್ದು ಹೊರ ಬಂಗ ಆಪುಂಡು ಇತ್ತಿನ ಹಾಕಲ್ಲ ರಪ್ಪ ಪೋಪೇರು ಬರ್ತದೆ ಬ್ಯಾಂಗ್ಳೂರದ್ದು ಬಟ್ ಯಾನ್ ಈತು ಒಂಜು ವರ್ಷ ಉಂತೋಡ ಆಯನೆ ರೀಸನ್ ಅಂಚ ಅದು ಪಂಡಿತ ನಮ್ಮ ಒಂಜಿ ಬತ್ತಿ ಬೊಕ್ಕ ನಮಕ್ಲು ಒಂದು ಫ್ಯಾಮಿಲಿ ಲಕ್ಕ ತಿಕ್ಕೋಡು ಬಟ್ ಎಂಕ್ ಸುರುಕು ಬತ್ತಿನ ದಿನ ಅಕ್ಕಲು ಒಂದು ಫ್ಯಾಮಿಲಿ ಲಕ್ಕ ತಿಕ್ಕದೇನು ಇಡೋ ಮುಟ್ಟ ಅವಡು ಎಂಕ್ ಅಂಚ ಆತ ಮಿಸ್ ಮಲ್ತೊಂದಿಜ್ಜಿ ದಾಲ ಸೊ ಆಯನೆ ಬರ್ಪೇನ ಬ್ಯಾಗ್ ಬರೋ ತುಂಬ ಆಗ ಪಾಪ ಎಕ್ಸಾಮ್ ಇತ್ತಿನ ಹತ್ರ ಆಗ ಎಕ್ಸಾಮ್ ಚಾಲು ಉಂಡಿತ್ತು ಪಂಡ ಎಕ್ಸಾಮ್ ನಡತೊಂದುಂಡು ಎಲ್ಲ ಎಕ್ಸಾಮ್ ಉಂಡು ಬಟ್ ಐತೆ ಇನ್ನು ಲಗೇಜ್ ಪೂರ ಕೊನೆಯರೆಗೆ ಬರ್ಪೆ ನಾಲ್ ಬ್ಯಾಗ್ ಉಂಡು ದಾದೊಂಡನ್ ಸತ್ಯೋದು ಹೆಂಗೆ ಗೊತ್ತಿದ್ದು ದಾದ ತುಂಬುದೇನ ಆ ತಂಗಿ ಗುಂಟು ಪೂರ ಉಂಡೆನ ಸೊ ಬೊಕ್ಕದಿಕ್ಕೊನಿಕ್ಲೆ ಬಸ್ ಇಟ್ಟು ಓಕೆ ಒಂದು ಬರ್ತದೆ ಯಾನಿತ್ತಿನ ಏರಿಯಾ ಬ್ಯಾಂಗ್ಳೂರು ಲಿಂಬೆ ಬತ್ತದು ತರುಣ್ ಪಾಪ ಏನ ಬ್ಯಾಗ್ ಪೂರ ಕಂತದು ಉಂತೊಂದೆ ಏನನ್ನು ಬುಲಿಪಾಯರ ಉಂತೊಂದೆ ಆಯ್ ಬುಲ್ತದು ಏನಲ್ಲ ಬುಲಿಪಾಯ ಫೈನಲಿ ಬಸ್ ಇಟ್ಟು ಕುಲ್ಯ ಆ್ಯಕ್ಚುಲಿ ಮಸ್ತ್ ಮಿಸ್ ಮಲ್ಪ ಬಾಯ್ ಬಾಯ್ ಬ್ಯಾಂಗ್ಳೂರ್ ಫೈನಲಿ ಬಸ್ ಇಟ್ಟು ಕುಲ್ದಾಂಡೆ ಕದಾಯ್ತ ಪಂಡ ನನ್ನ ಫ್ರೆಂಡ್ ಎಂಕ್ ಈತ ಬಗ್ಗೆ ಕೊಂಡು ಹೋಯ್ ಈತ ಬಗ್ಗೆ ಕಿಂಡರ್ ಜಾಯ್ ಅಂಚ ಗೊಬ್ಬನ ಫಿಕ್ಸ್ ಮಾಡ್ತಾರೆ ಅದನ್ನು ಒಂದು ಬತ್ತದು ಬ್ಯಾಂಗ್ಳೂರ್ದ ಚಾ ಈ ತೆಲಿಯ ಕಿನ್ಯ ಲೋಟೆಗೆ ₹30 ಈಗ ಕಾಸು ಹೊಡಿತೀನಿ ಫೈನಲಿ BC ರೋಡ್ ರೀಚ್ ಆಯ
ಬೇಕಾಗಿತ್ತಲ್ಲ ಆಯಾ ಒಂದು ಎಲ್ಲ ಪ್ರೈಮರಿ ಸ್ಕೂಲ್ ఒక ಅಂದು ಬರ್ತದೆ ಎಂಕ್ಲೆನ ದೇವಸ್ಥಾನ ಎಲ್ಲಂಜಿ ಮೂಲೆ ಮಸೂಡಿಕೆನೆ ಪೂರ ಪ್ರಿಪರೇಷನ್ ಆಗ್ತದೆ ಎಲ್ಲ ಮೂಲು ಭಯಂಕರ ಬರ್ತದೆ ಎಣ್ಣೆ ಇದು ಬರ್ತದೆ కొంచెం రెండు దవులు ఉండవు నీకు లేపండి తెచ్చిపోయి వదిలే వదిలే గేట్ పడుతుంది గేట్ అన్నాడులే అన్న వదిలే మళ్ళకాయ కాయదా ఇదే నెంచిన చాలీ ವಿಮಾನದ ಪೈಲಟ್ ಎಂದು ಬಾವು ವಿಮಾನದ ಪೈಲಟ್ ಅಲ್ಲೇ ತುಲೆ ಕರೆಕ್ಟ್ ತುಲೆ ಪಾಪ ಉತ್ತಮ ಉತ್ತಮ ಬುಡ ಜಪ್ಪ ಅಂತ ಇಲ್ಲ ಅಂದು ಟೊಮೆಟೊ ತನ್ನ ಉತ್ತಮ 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 ಟೊಮೆಟೊ ಅವಿರ್ನ ಇಷ್ಟ ಅದ ಹೆಂಗ್ ಬರೀ ಹಂಗೆ ಬಲ್ಬಿ ಅಬ್ಬೋ ಬಾ ಪೊನ್ನಿತ್ತು ನಂಜು ಬಲ್ಲೆ ಅವಳು ಒರಿಯಾರು ದೊರಿಯ ಗೋಂಗೊಂದು ಬೈದಿರೋರು ನಾನು ಅದಾಜು ಬಲೆ ಹೊಸತ್ತು ಬೇರೆ ಹೆಚ್ಚಿನವೇ ಅಲ್ಲ ಮೇ ನಿನ್ನ ಗಾಡಿ ಮೈತೀನಿ ಸರಿ ಇಲ್ಲ ಇಲ್ಲ ಗೆದ್ದದ ಎಂಕಲು ಬಾಯ್ ಬಾಯ್ ನಾನು ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕ ಶೇರ್ ಮಾಡ್ಕೊಳ್ಳಿ ಲೈಕ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ